ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲರ ಮಾತೆಲ್ಲ ಸೌಖ್ಯ ಲೈಕ್ ಬಂದೆ ನೀವು ಎಪ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಂದು ಏನಿದೆ ವಿಡಿಯೋ ನಾನು ಶುರು ಮಲ್ತೊಂದಿಲ್ಲ ಮಸ್ತ್ ದಿನ ಆಯ್ತಕ್ಕ ಏನೇ ಈ ಮೀನು ಕತ್ತೊಂಬರೊಂದಿಲ್ಲ ಕಂಡ ಮಾಂದೇಲಿ ರಾಸಿ ರಾಸಿ ಮೀನು ಚಪ್ಪ ಒಂದು ವಿಡಿಯೋಗೆ ತೋಚಿಂದ ತಿತ್ತು ಬನಲೆ ಕಂಕನೆ ಪಾಡ್ದು ಆಯ್ತ ಮಿತ್ತು ಬೊಬ್ಬನಿದ್ದು ವಿಡಿಯೋ ಮಲ್ತೊಂದಿಲ್ಲ ದಾದ ಪಂಡ ಈತ ರಾಸಿ ಮೀನು ಎಲ್ಲ ಬಿಡುವೇರ ಈತ ರಾಸಿ ಮೀನು ತಿಕ್ಕನಾಗ ಸಾಧಾರಣ ದಿನ ಬರೆಂಕ್ ಏನು ಇನ್ನೊಂದಿಲ್ಲ ಪೂರ ಕ್ಲೀನ್ ಮಲ್ಪಗ ಕ್ಲೀನ್ ಮಲ್ತದು ಒಂದು ಸಾರು ಮಲ್ಪರ ಹಾಕೊಂಡು ಎಲ್ಲಿ ಸಾರು ಮಲ್ಪೆ ಮೀನು ಫ್ರೈ ಕದೀಕ ಅಂದ್ರೆ ಒಂದಲ್ಲಿ ಒಂದು ದಾದ ಪಂಡ ಇಂಕ ಸ್ಕೂಲ್ ಹೊಡೆದು ಬರ್ಪದೆ ಸ್ಕೂಲ್ ಹೊಡೆದು ಬನ್ನ ಪಂಡ ಕಾಂಡ ಪೂರ ಪತ ಪೋಪೇರು ಬೊಕ್ಕ ಮುಕ್ಕಲು ಮಧ್ಯಾಹ್ನದ ಕೊಟ್ಟು ತಿಪ್ಪೇರತ್ತೆ ಒರೆಯುದಿಪ್ಪುಂಡು ಮೀನು ಕೂಡ ನನ್ನ ಬೈಯಡು ಮಾರ ಕುಳ್ಳೋಡತ್ತೆ ಕ್ಲಿಯರಿ ಬೈಯಡು ಈತಂತೆ ಮೀನು ಪತ್ತೊಂದು ಅದಕ್ಕೋಸ್ಕರ ಹಾಕಲು ಲಾಸ್ಟ್ ಒರಿನ ಮೀನನ್ನು ಇಂಚ ಪಣ ಈತ ರಾಸಿ ಕೊಡ್ತು ಬಿಡ್ಪೇರು ನಮ್ಮಕ್ಕ ಮುಟ್ಲಿ ಈತ ರಾಸಿ ಉಂಡು ಮೀನು ಮಸ್ತ್ ದಿನಾಡು ಮಾಂದೇಲಿದ ಕಶ್ಪು ಪೂರ ಮಲ್ಪಂದೆ ಮಾಂದೇಲಿ ಫ್ರೈ ಪೂರ ಮಲ್ಪಂದೆ ಅದಕ್ಕೋಸ್ಕರ ಏನೇನೊಂದಿಲ್ಲ ಈ ಶೋಪ್ ಮಲ್ತು ಸಾರು ಬೊಕ್ಕ ಫ್ರೈ ಮಲ್ಪುಗ ಬಂದು ಸುರುಕು ಮೀನು ಮಲ್ಪುಗ ಮೀನು ಮಲ್ತದೆ ಬೊಕ್ಕ ತಿಕ್ಕುವೇನೆ ಸುರುಕಲೆ ಮೀನು ತಲೆ ಒಂದು 2 ಮೀನುಂಡು ತಲೆ ಒಂದು ಎಲ್ಲಿಯ ಒಂದು ಮಲ್ಲ ಹೆಚ್ಚು ಮಲಮಲ್ಲನೆ ಉಂಡು ಇನಿ ತುಲಿ ಮಲಮಲ್ಲ ಮೀನುಂಡು ಒಂದು ಅಂಡ ಜಿಯನ್ನ ತಿಂಪೆ ದಯಪಂಡ ನೆಟ್ಟು ಮುಳ್ಳುದಾಲ ಬೂತಾಯಿ ಗಂಗುಡೆಡ್ ಪೂರ ಮುಳ್ಳು ಇಪ್ಪುಂಡ ಅಂಚದಾಲ ಇಪ್ಪುಜಿ ನೆತ್ತ ಮುಳ್ಳು ನಮ್ಮ ಅಗ್ಗಿದಿಲ್ಲ ತಿನ್ನೋದು ಅಂಚಾದು ನೀನು ಮಾತ್ರ ಮಸ್ತ್ ಟೈಮ್ ತಾಗು ಇತ್ತೆ ಸ್ಕೂಲ್ ಹುಡ್ದು ಬರ್ತದೆ ಏನು ಎಣ್ಣೆ ಆಯ್ತು ನನಗೆ 3:30 ಗಂಟೆ ಮುಟ್ಟು ಟೈಮ್ ಉಂಡ ತಾತ್ನೆಟ್ಟು ಆರಾಮ ಮಲ್ಪಬೇಕಂದೆ ಬೊಕ್ಕ ಫ್ರಿಜ್ ಅಡ್ದು ಬಿಡ್ಕ ಅಂದು ಮೀನು ಪಣ ಹೊತ್ತೊಂತೇನೆ ದೇತದ ಮಲ್ಪೊಲಿಯತ್ತೆ ಮೀನಿಂದ ಮಂಡೆ ಪೂರ ಕ್ಲೀನ್ ಮಲ್ತದ್ದು ಇಂಡ ಮೀನು ಹಾಳಾಪುಜಿ ಅದಕ್ಕೋಸ್ಕರ ಇಂಚ ಪೂರ ಮಲ್ಪೊನ್ ಸುರುಕು ನಮ್ಮ ಕತ್ತೆ ಪತ್ತನಗ ಒಂದು ಪ್ಲೇಟ್ ಪತ್ತನಗ ದಯಪಂಡ ಅದಕ್ಕೆ ದಿ ಓಡತ್ತೆ ಅದಕ್ಕೋಸ್ಕರ ಮಲ್ಲ ಪ್ಲೇಟ್ ಪತ್ತನಗ ಜಿಯನ್ನ ಪಪ್ಪ ಇತ್ತ ಪನ್ಮೇರು ದಾದ ಪಂಡ ಮೀನು ತೀಯಂದ ದಾದ ಮೀನು ದಾಕಲ್ ನನ್ನ ಬರ್ಪುಜೇರ ಪಂದು ಈತ ರಾಸಿ ಮಾಡೋಣ ಮೀನಂದು ರಾಸಿ ಮೀನು ತುಡ್ಡು ಅಂಚೆನ ಡೈಲಾಗ್ ಹಾಕುವೆವು ದಾದ ಮೀನು ದಾಕಲ್ ಬರ್ಪುಜೇರಿಗೆ ನನ್ನ ಅಂದು ಎಂಕ್ ಮಾತ್ರ ಇಷ್ಟ ದಾದ ಪಂಡ ಅಂಚಿ ಇತ್ತಂಡ ರಡ್ ಫ್ರೈ ಮಲ್ಪರ ಪೂರ ಆಪುನದೆ ಅದಕ್ಕೋಸ್ಕರ ಇಟ್ಟಾದ ಕೂಡ ಸ್ಲೆಪ್ಪುಜಿ ಇಂಜೆ ಕತ್ತೆರಡು ಜಾರಿಂದ ಹೋಗಿ ಮಸ್ತ್ ದಿನ ಆಂಡು ಒಂಜಿ 2-3 ತಿಂಗಳ ಆಂಡ ಅಂದ ಮೀನಿಂದ ವೀಡಿಯೋಲಿ ಇಚ್ಚಿ ಮೀನು ಇಚ್ಚಿದ್ಲಿ ಅಕ್ಲೆ ಕ್ಲೀನ್ ಮಲ್ತು ಕೊಡ್ಪೇರು ಅಕ್ಲೆ ಕ್ಲೀನ್ ಮಲ್ತು ನೀನು ಗೊತ್ತುಂಟೆ ಅರ್ಧ ಮಂಡ ತೆಪ್ಪೇರು ಅರ್ಧ ಆಯ್ತ ಬೀಲ ಕಟ್ಟು ಮಲ್ತು ತೆಪ್ಪೇರು ಪಂಡ ಅಕ್ಲು ಕೈಟ್ ಮಲ್ತು ನಿನ್ನ ನಮ್ಮಲ್ಲಿ ಕಿಂಚ ಕತ್ತಿರಿಡು ಅಕ್ಲು ಮಲ್ತು ಕೊಡ್ಪುಜೀರು ಅಕ್ಲು ಕೈಟ್ ಮಲ್ತು ಕೊಡ್ಪುನದೆ ಅಂಚ ಅಕ್ಲು ಅರ್ಧ ದೇತದ್ದು ಕೊಡ್ಪೇರು ನಮಗೆ ಮೀನು ಮಾತ್ರ ಎಡ್ಡೆ ಉಂಡು ಫ್ರೆಶ್ ಉಂಡು ಇನಿ ಬತ್ತಿಪ್ಪುಂಡತೆ ಮೀನು ಕಾಂಡೆ ಅಂಚ ಮಲಮಲ್ಲ ಡೆಂಜಿ ಇತ್ತಡು ಡೆಂಜಿ ಅತಿ ಎಟ್ಟಿ ಡೆಂಜಿ ಪೂರ ಮುರ ನಿತ್ತೇನ ಎನ್ನ ಬೆರಲು ಉಂಡತೆ ಒಂದು ಕೈ ಅತ್ತ ಬೆರಲ್ದ ಎನ್ನ 2 ಬೆರಲ್ದಿವಲ್ಲಿ ಆತತ್ ಮಲ್ಲ ಇತ್ತೇನೆ ಏಕ ಅಂಚನೆ ರೇಟ್ ಲೆಕ್ಕ ಕ್ಲೀನ್ ಆಡು ಸಾಧಾರಣ ಪುಟ್ಟು ಬೋರ್ ಅವು ನೀನು ಕ್ಲೀನ್ ಮಾಡ್ಪಾರ ಕೆಲವು ಎಲೆಯಲ್ಲಿ ಬರ್ಕೊಂಡು ಇನಿದಾದನ ಮಲಮಲ್ಲ ಉಂಡು ಚಲ ಮಲ್ತಿದಾಂಡು ಮಲ್ತಲಿ ಫ್ರೈ ಕೀತದೆತ್ತೆ ನೆಟ್ಟೊಂಚು ಚೂರು ಮಲ್ಲ ಮಲ್ಲ ಮೀನು ತಿಚ್ಚಿಗ ಅಂದು ಸಾರಿಗೆ ಎಲ್ಲಿ ಉಂಡತ್ತೆ ನಿಜ
ಇನಿ ಮೀನು ಫ್ರೈ ಮಲ್ಪಾರಂದು ರೆಡಿ ಮಲ್ತೊಂದುಲ್ಲೆ ನೆಟೆ ಕಡೆ ಮೀನು ದೀತೈತೆ ಅನ್ಸದು ತುಲೆ ಮೀನು ಮೀನು ಪೂರ ಮಸಾಲೆ ಪಾಡ್ದಿದ್ದೀಯ ಮಸಾಲೆ ಪಾಡ್ದು ಫ್ರಿಜ್ ಇದ್ದೀತೆ ಉಂಟ ಪುಳಿ ಮುಂಚೆ ಪೂರ ಒಯ್ಕೊನಾಡಿಂದ ಇನ್ನು ಟೊಮೆಟೊ ಸಾರು ಮಾಡ್ತೀವ ಹಾಂ ಏನಿಲ್ಲ ವೀಡಿಯೋ ಮಲ್ಪಿನಾಗ ಎರಡೆಲ್ಲ ಖಾತಿಯನ್ನ ಜಿಯನ ಹೋಯಪ್ಪ ಯಾನಂತ ಸೆಕೆ ಆಯ್ತೆ ಉಲಾಯಿ ಬಿಡ್ಚಿಕೊಂಡು ಇದು ಉಂಟು ಅಂತ ಬರ್ತೇನೆ ಜಿಯನ್ನ ಕೊಪ್ಪಲ ಬರ್ತೈತೆ ಭತ್ತ ಅಂದರೆ ಕಡೆ ಫೋನ್ ಮಲ್ತೇರು ಒಂಚ ಟೊಮೆಟೊ ಸಾರಿಗೆ ಒಂಚ ಟೊಮೆಟೊ ಕದಂಬಲ್ಲ ಕಂಡೆ ನಾನು ಬತ್ತಿ ಬೊಕ್ಕನೆ ಟೊಮೆಟೊ ಸಾರು ಮಲ್ತಾರೆ ಈ ಜನ ಇದನ್ನು ವನಸ್ ಮಲ್ತೀವಿ ಲೇಟ್ ಹಾಕೊಂಡು ವನಸ್ ಗೊತ್ತಿದ್ದೀವಿ ಇದೇ ಶೂಕು ಗಾಳಿ ಉಂಟು ಮಿತ್ತಿ ಪೋಡ್ಚಿ ಗೊತ್ತ ಪಪ್ಪ ನೀರು ತಿತ್ತುಂಟು ನೆಟ ಉಂಟಾರ್ಲ ಪೋಡಿಗೆ ಹಾಕೊಂಡು ಯಾನ್ ಇತ್ತಂದ ಮಾತ್ರ ನೆಟ ಉಂಟು ಚಪ್ಪಲ್ ಉಂಟಾಡಕ್ಕೆ ಮಾಡಿ ಈ ತಿರ್ತುಂಟು ಅದೇ ಜೋಕುಲಂತೆ ಗೊಬ್ಬು ಒಂದು ಇಟ್ಟು ಹಾಕ್ಲೇನಂತ ಕಡಾಕೊಳ್ವಿ ನಾನು ಕಂಡ ಈ ಥರ ರಜೆ ಆಯ್ತು ಜೋಕುಲೆ ಕೊಂಚ ಹೋಗಿರುತ್ತೆ ಮೊಬೈಲ್ ಕುಲೋಂಗೆ ಅಂಚೆ ಎಂಕುಲು ಅಕ್ಕೆಲ್ಲ ಮಗೆಲ್ಲ ನಡಕೊಂಡು ನಮ್ಮ ಊರು ಪಿಂಕ್ ಉಪ್ಪು ನಮ್ಮ ಊರು ಪೂರ ಬಾರೆದೈ ಅತಲೆ ತಾರೆದೈ ಇನ್ನೇನು ಪೂರ ತಿನ್ನ ಊರದಲ್ಲಿ ಕಾಪುಂಡ ಇದೆ ಅಂತ ಇಲ್ಲ ನಾನು ದೆಪ್ಪೇರು ಸದ್ಯದು ಅದ ಬಂದ ಇದು ಬಿಲ್ಡಿಂಗ್ ಪೂರ ಆನಾಗ ಪೂರ ದೆಪ್ಪೇರತ್ತೆ ಅಂತ ಇದು ಅಟ್ಲೀಸ್ಟ್ ಈ ತಂಡಲ್ಲ ತೂವಾರ ತಿಕ್ಕೊಂತ್ರೆ ಓಲು ಊರ್ತಾನ ಊರು ಏಪಲಿಂಗು ಕಾತುಕುಲ್ವದೆ ಆನೆ ಯಾರು ಲೇಟೇ ಬರ್ತಾನೆ ಇಷ್ಟ ಬರ್ತೇವೆ ಇವರಿಗೆ ಅವರಿಗೆಲ್ಲ ಪಾತ್ರೆ ತಿಕ್ಕಣ ಪಾತ್ರೆ ಆನೆ ಆನೆ ಸಂಗೀತ ಬಾಲೆ ಬಾಲೆ ಬೂರ್ದೊಂದು ಮಿತ್ತೆ ಬೂರ್ತೇನೆ ನಮ್ಮ ಫಸ್ಟ್ ಊರು ಬರ್ತದೆ ಬೊಂಬಾಯಿ ಬರ್ತದ ಫಸ್ಟ್ ಬಂಡ ಈರು ಎಲ್ಲೇ ಪುನಗ ಎರಡು ಪಕ್ಕ ನಮ್ಮ ಬೊಂಬಾಯಿ ಬರ್ತದೆ ಆ ಟೈಮ್ ನೆಟ್ಲು ಸೀಟ್ಲ ಉಂಡ ಐತ ಮಿತ್ತು ಬೂರ್ದುಂಡು ಅವಕ್ಕೆ ಮಸ್ತ್ ಕೊಡ್ಗೆ ನೈಕ್ ಜಿಯಾನ ನೆನಪಿದೆ ಅವು ಏನಪ್ಪಂಡ ಅಪ್ಪೆ ಅಮ್ಮನೆಲ್ಲ ತಪ್ಪು ಬೇಡ ಬಂಡವ್ರಿ ಜೋಕ್ಲೆ ನಮ್ಮ ಪಿದೆ ಬುಂಡ ಏತೆ ಬಿಸಿ ಇಪ್ಪಡು ನಮ್ಮ ಅಕ್ಲೆಗಂತ ಟೈಮ್ ಕೊರಡಪ್ಪ ಅದನ್ನು ಪಿದೆ ಬಿಡ್ರೇನೆ ಬಲ್ಲಿ ಇಲ್ಲದಿಲ್ಲ ಪಣ ಇಲ್ಲದಿಲ್ಲ ಬಿಡು ಅತ್ತಂದ ಜೋಕ್ಲೆ ಪಿದೆ ಬಿಡ್ಕೊಂಡು ನಮ್ಮ ಫೋನ್ ಬಿಡ್ಕೊಂಡು ಮತ್ತು ನಮ್ಮ ಅಡಿಗೆ ಅವು ಮಲ್ಕೊಂಡು ಗೊತ್ತಾಗ ಜೊತೆ ಜೋಕ್ಲೆ ನೆಟ ಬಂಡೋತುಲು ಒಂದು ಗ್ರಿಲ್ಲಿ ತೆಪ್ಪು ಫ್ರೈ ಒಂದುಂಡು ಮುಂತಲೆ ಓವಂಡು ಮಲ್ತೊಂದುಲ್ಲೆ ದಾದ ಪಂಡ ಗ್ಯಾಸ್ ಸೆಟ್ ಬುಚ್ಚಿ ಬಂದು ನೆಟ್ಟಿನಿ ದೀಪ ಪಂಡ ಗ್ಯಾಸ್ಲೆ ಮತ್ತೆ ಒತ್ಕೊಡಪ್ಪನತ್ತೆ ನಮ್ಮ ಅದಕ್ಕೋಸ್ಕರ ನೆಟ್ ಮಾತ್ರ ಟೈಮ್ ತಾಗೊಂದುಂಡು ಒಂದು ಓಪನ್ ಮಲ್ಪಡೆ ತೊಡರ್ ಜನ ಮೊಬೈಲ್ ತೊಗೊಂಡು ಮೊಬೈಲ್ ಬಿಸಿ ಇಲ್ಲೇರು ಅಂಚ ಮೊಬೈಲ್ದಲ್ಲ 100 ಉಂಡ ಬೊಕ್ಕ ಏತ್ ಬೊಬ್ಬೆ ಪಂಡಲ ಕೇಳು ಎಂಕಲ್ನ ಮೀನು ಫ್ರೈ ಆವೊಂದುಂಡು ನೆನ್ನೆ ಎಕ್ಕಡೆ ಪಾಡ್ದು ಬಿಡ್ತೆ ಬೀಲ ಪೂರ ಫ್ರೈ ಆತಂಡು ಚೂರು ಮಂಡ್ಯದ ಭಾಗ ಅಂತೆ ಫ್ರೈ ಆವರುಂಡು ತಿರ್ತಡ್ಲ ಚಾಲಂದಳು ಏನೇ ಗೊತ್ತು ತಿರ್ತಡು ಫ್ರೈ ಆವಂಬತ್ತಡು ಮೀನು ಫ್ರೈ ಅದು ವನಸ್ಲಾಂಡು ವನಸಾದು ಬರ್ತದೆ ಕುಲ್ದುನು ಶೆಕೆ ಪಂಡ ಶೆಕೆ ಒಂದು ನಿಮಿಷ ಶೆಕೆ ಇಜ್ಜಿನಿ ಅಲ್ಪ ಶೆಕೆ ಪುರ ಉಂಡನ್ನು ಕಮೆಂಟ್ ಮಾಡಿ ಪಲ್ಲೆ ದಾದ ಪಂಡ ಮಾತ ಕೊಡ್ಲ ಶೆಕೆ ಉಂಡು ಅಂತ ಅನ್ಪೇರು ಇಂಕ ಅಂಚಾಪುಂಡು ರಡ್ಡು ದಿನದ ಪಕ್ಕ ನೆಟ ಅಂತ ಮಸ್ತ್ ಶೆಕೆ ಅಂತ ಮೊದಲು ಖಂಡಿತ ಪುರ ಬಾಕಿ ಇಲ್ದಿರ್ತದೆ ಖಂಡಿತ ಬರೀಟು ಕುಂಡೆ ಆ ಉಂಡಲ್ಲ ಬೇಗ ಉಂಟು ಅಂಚ ಬುಕ್ಕಿನ ಪಂಡ
ಇನ್ನು ತವಟ್ಟು ಮಲ್ತಿ ಜೊತೆ ಓಣ್ ಮಲ್ತನತೆ ನೀನು ಫ್ರೈ ಜಿಯನ್ನ ಪಪ್ಪಗ ಆತ ಇಷ್ಟ ಆಪುಜಿ ಇದೇ ಪಂಡ ತವಟ್ಟು ಮಲ್ತಿಂಡು ಇಂಚ ಪಂಡ ಇಟ್ಟು ಎಣ್ಣೆ ಒಂಥರ ಬೇತೇನೆ ಟೇಸ್ಟ್ ಕೊಟ್ಟು ಮುಂದೆ ತೊಂಜಿ ಬೇತೇನೆ ಉಂದೆ ಇಂಚ ಪಂಡ ಉಣ್ಗೆಲಿ ಇಟ್ಕೊಂಡು ಪಂಡ ಎಣ್ಣೆ ಪಾಂಡಲ ಪನ್ಪೆರತೆ ಸರಿ ಆಪುಜಿ ಇಂದು ಅಂಚ ಪಂಡ ಮೀನು ಒರಿ ಉಂದಿಜಿ ಮೀನು ಖಾಲಿ ಆಪುನ ಇಟ್ಲೇನಿಲ್ಲಾಡು ದಾದ ಪಂಡ ಎಂಕದ್ದು ಮೀನು ಪಂಡ ಇಷ್ಟತೆ ಅಂಚ ಮೊದಲು ಏನು ಮನಿ ಪ್ಲಾಂಟ್ ಪಿದ ಇತ್ತನತೆ ಅವಳು ಉಂಡು ಮೂಲ ಪಿರ ಅವ್ರದ್ದು ಇತ್ತೆ ಅವ್ಳು ಹುಲ್ಲು ಅವಳು ಜಿಯನ ನೀಕು ಓನಸ್ ಮಲ್ ಬರ್ 2 ಗಂಟೆ ಬೋಡತ್ತ ಓ ಅವು ಏರೇ ಪೂರ ದೆತ್ತದೀತೇನೆ ಅಂಚ ನನ್ನ ಕೆಲಸ ಎಲ್ಲ ಬಾಕಿ ಉಂಡು ಇಂಕ ಬಾಜಂದು ಕರಂಡು ಅಡ್ಪುನ ಪೂರ ಕೆಲಸ ಉಂಡು ಅಂಚ ಯಾನೆನ್ನೆ ಅದು ವೀಡಿಯೋನು ಕಂಪ್ಲೀಟ್ ಮಲ್ಪುಗ ಅಂದಿಜಿಂದ ವೀಡಿಯೋ ಎಲ್ಲೆಗೆ ಹೊರ್ಕೊಡಾಪುನತೆ ಅಂಚ ಹುಲ್ಲು ಅಂಚ ಒಂದು ಇನ್ನಿತ ವೀಡಿಯೋಡ ಏನ ಮೀನು ಕನಪುನು ಮೀನು ಕ್ಲೀನ್ ಮಲ್ಪುನು ಮೀನು ಫ್ರೈ ಮಲ್ಪುನು ಮೀನು ತಿನ್ಪುನು ಒಂದು ಆ್ಯಂಡ್ ತೂಕ ಏನಾರ ಕಂಟೆಂಟ್ ತಿಕ್ಕಂಡೆ ಎಡ್ಡೆ ಹಾಕೊಂಡು ಬೊಕ್ಕ ಕಂಟೆಂಟ್ ದಾಲ ತಿಕ್ಕಿಜಿಂದ ಬೇಜಾರಾಗ್ಲತ್ತೆ ಅಂಚ ಮೀನು ಅಟ್ಲೀಸ್ಟ್ ಇನ್ನು ಮೀನಂಡಲ್ಲ ತಿಕ್ಕಂಡು ಆಯ್ತಾ ನೆಪೊಟ್ಟಂಡಲ್ಲ ವೀಡಿಯೋ ಆ್ಯಂಡ್ ಅಂಚ ಇದ್ರೆ ಬಂಜರ ವನಸ್ ಮಲ್ತನೆ ಜಾಸ್ತಿ ಆಯ್ತು ನಮಗೆ ನಿದ್ರೆ ಆಡ್ತೀನಿ ಅಂಚ ಆ ಫ್ರೆಂಡ್ಸ್ ಇಂಥ ವೀಡಿಯೋ ಏನು ಮಾಡ್ತೇನೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕ ಆಗ್ತೈತೆ ಮಾತೇರಿಕ್ಲ ಬಾಯ್